Current ಇಜ್ಜಿ ಇಲ್ಲಡು. ಮಕ್ಕ ಯಾನ್ ಮುಲ್ಪ ಇಂಚಿನ ಅಲ್ಪುನಿ ಕರೆಂಟ್ ನೆ ತೂಪುನಿ ಇರ್ನ ಒರಿಯನ ಕಂಪ್ಲೇಂಟ್ ಅತ್ತ ಮೇರೆ ಸುಮಾರು ಜನ ಉಂಡು ದಾದೆ. ಅತ್ ಏತ್ ದಿನ ಉಂಡು? ಒಂಜರ ದಿನ ಉಂಡು ಕರೆಂಟ್ ಇಜ್ಜಿ ಮುಲ್ಪ. ಅನ್ ಮುಲ್ಪ ಲೈನ್ ಡೆ ಪೋತುನತಿ. ಕಾಲ್ ಏತ್ ಮಲ್ದೇರ್ ಗೊತ್ತುಂಡ ನಿಕ್ಲೆಗ್? ಏರ್ಲ ಒಂಜಿಲ ಆಫೀಸ್ ನಿಕಲ್ನ ಫೋನ್ ದೆರ್ಪುಜೆರ್. ಫೋನ್ ದೆರ್ಪುವೆರಣ್ಣ, ಫೋನ್ ದೆರ್ಪಂದಾಲ ಜೋರಾರು ತಿಕ್ಕು ಜಾತೆ. ಇತ್ತೆ ಆಪುಂಡ? ಫೋನ್ ದೆಪ್ಪರೆ ಅನಗ ನಿಕಲ್ ದೀತ ಆಪುಂಡು. ಇತ್ತೆ ಆಪುಂಡ? ಆಪುಂಡ, ಬೇಗ ಆಪುಂಡ? ಆಪುಂಡ, 9 ನಿಮಿಷ. ಕ್ರಿಕೆಟ್ ಮ್ಯಾಚ್ ಉಂಡಿ. ಮುಲ್ಪರ್ದ ಕ್ರಿಕೆಟ್ ಮ್ಯಾಚ್ ಉಂಡು. ಓ, ಇತ್ತೆ ಇರೆಗ್ ಜೋಯ್ಪುಂಡು ಕ್ರಿಕೆಟ್ ಮ್ಯಾಚ್ ಇದ ಕರೆಂಟ್ ಇಜ್ಜಂದಿನ ಅತ್ತು. ಕರೆಂಟ್ ಇಜ್ಜಿನ ಮಂಡ ಸೆಕೆ ತೂಲೆ ಸೆಕೆ. ಹಾ, ಆವು ಆವು. ಒಂಜಿ ಫ್ಯಾನ್ ತಿರುಗುಜಿ, ಒಂಜಿ ಎಸಿ ಇಜ್ಜಿ. ನೇ ಯಾನ್ ಪನ್ಪುಂಡೆಂದಾಂಡ ಈ ಲೈನ್ ಕರೆಕ್ಟ್ ಉಂಡು ಕರೆಂಟ್. ನಿಕ್ಲ ಫ್ಯೂಸ್ ಮೀನ್ ಪೋತುಂಡಾ? ಫ್ಯೂಸ್ ಮುಪ್ಪುನ ಮೂಲತ್ತೆ ಎಂಕಲ್ ಎಂಚ ಪೋಪಿನಿ? ನಿಕ್ಲೆನ ಇಲ್ಲದ ಮೀಟರ್ ತಲ್ಪ ಒಂಜಿ ಫ್ಯೂಸ್ ಉಂಡು, ಅವು ಪೋತುಂಡಾ ತೂತಾರ? ಅವು ಸರಿ ಉಪ್ಪುಂಡವು, ಅವು ಪೋಪುಜವು. ಅವು ಪೋತುಂಡು ಹೆಚ್ಚಿನ ಅಂಶ ಈ ರೈನ ತೂದು ನಿಕ್ಲ ಮೀಟರ್ ತಲ್ಪ ಪೋದು ನಿಕ್ಲ ಫ್ಯೂಸ್ ಪೋತುಂಡ ಅಂತ ತೂಲೆ, ಐಟ್ ಗೊತ್ತಾಪುಂಡು. ಪೊಕ್ಕಡೆ ದಿನ ಎಂಕ್ಲೆಂತ ನರಕ ಬರ್ಪಾರು. ಮುಲ್ಪ ರಡ್ಡು ಗಂಟೆ ಆ ಕಂಪಡ್ತು ಐಟ್ಲಜ್ಜಿ ಈ ಪದ ಕಂಪಡ್ತದೆ. ಮುಲ್ಪ ಸರ್ಕ್ಯುಲರ್ ಕರೆಕ್ಟ್ ಉಂಡು. ಅದು ಒಲ್ಪ ಅದು ಪರೆ ಈ ಒರಿಯನೇನಾ? ಆ? ಈ ಒರಿಯನೆ. ಬೊಕ ಇತ್ತೆ ಪೋಯಿನೇರು ಕಡ್ತೇನು ಪೋಯಿನತ್ತೆ. ಪೋಯರ ಅಲ್ಪ. ಅಲ್ಲಿ ಪಚ್ಚನಾಡ ತಲ್ಪ ಒಂಜಿ ಒಂದು ಆತನಿಗೆ. ತುಲಿ ತುಲಿ, ಬೇಗ ಮಲ್ಪುಲಿ ಇದಲ್ಲ ಕೊರ್ಕ ಅದು ಮಲ್ಪುಲಿ. ಆ? ಅದು ಬೇಗ ಮಲ್ಪುಲೆ ಬಂಡೆ. ಎಂಕ್ಲೆ ಗೌರ್ಮೆಂಟ್ ಸಂಬಳ ಉಂಡು, ಈ ರಾತ್ರಿ ಇಂದು ಮಲ್ಪನ ಬರ್ಚಿ. ಅಂಚತ್ತು ಒಂಚೂರು ಫಾಸ್ಟ್ ಫಾಸ್ಟ್ ಮಲ್ಪುಲೆ, ಆ ಜೋಕುಲು ಬಬ್ಬೆ ವಾಡಿಯರು ಇಲ್ಲ. ಈರ್ ಸತ್ಯ ಅದು ಪನ್ಪುಂಡ ಇರ್ನ ಇಲ್ಲದ ಫೀಸ್ ಪೋತುನ ಅಂದು ಸುರು ತುಲೆ ಅಲ್ಪ ಆಣತ ಒಕ್ಕಡೆ. ಕಾಲ್ ಎಂಚಿನ ಒಲ್ಪ ಉಪ್ಪುಂಡವು piece? Fees metre ತಲ್ಪನೆ fees ಉಂಡು. Piece of fuse ಎಂಚಿನವು? Fuse fuse. Fuse fuse. ಒಂಜಿ ಸ್ಪೆಲ್ಲಿಂಗ್ ತಪ್ಪರೆ ಪುರ್ಸೊತ್ತು ಜೈನ್ ಪತ್ತೊನ್ವಾರ್. ಈರ್ ಎಂಚಿನ ಅಲ್ಪುನಿ ಮೂಲು ಕುಲ್ಲುದು ಎಂಚಿನ ಅಲ್ಪುನಿ ಮಿತ್ತು? ಓ, ನಾನು ಟ್ರಾನ್ಸ್ಫಾರ್ಮರ್ ಗೊಬ್ಬುನಿ. ಎಂಚಿನ? ಓಚೆ ಬೇಲೆ ಮಲ್ಪುನತ್ತೆ ಈ ಇಲ್ಲ. ಹಲೋ. ಕೇಳಿ. ಹಲೋ, ಅವು ಅಲ್ಪ ನಮ್ಮ ಮೇಯ್ನ್ ಉಂದುಂಡತ ಎಂಚಿನ ಸ್ವಿಚ್ ಸ್ವಿಚ್ ನಮ್ಮ ಬೋರ್ಡ್ ಉಂದೆತ್ತ ಹೋಯ್ತವು. ಸ್ವಿಚ್ ಬಾಕ್ಸ್ ತಲ್ಪ ಫ್ಯೂಸ್. ಆ switch switch box ದಲ್ಪ ಫ್ಯೂಸ್ ಉಂಡಿಗೆ ಫ್ಯೂಸ್ ಕೆಂಪುದನಾ? ಓ. ಕೆಂಪುದ. ಅವು ಒಟ್ಟು ಏತ್ ಕಲರ್ ಉಂಡುಗೆ? ಅತ್ತ ಆ ಅವು ಮೀಟರ್ ಉಂಡತ, ಮೀಟರ್ದ ಬರಿಟ್ಟು ಹಾ. ರೆಡ್ ಲೈಟ್ ಆಪುಂಡಕೇನ್ಲೆ ರೆಡ್ ಲೈಟ್. ಆ red light, red light ಆಪುಂಡಾ? ಅವುಲ ಗೊತ್ತು ಜೋಡು ಅದೇ ನಿಕ್ಲ ಇಲ್ಲ ಏತ ಜನ ಉಂಡು ಅವು ಗೊತ್ತುಂಡ ಬರಿತೆಲ್ಲ ಏತ್ ಜನ ಉಂಡು ಪಾತಿರಲ್ಲ ಬುಡಿದಿಡ. ಹೊಡೆದ್ರೆ ಬಾರ. ಹಲೋ ನಾ ಓ ಸಾರಿ, ನಾನು ಎನ್ನ ಬಿಡಿದ್ರು ಬಾತೀರಿ ನೀನು, ಸಾರಿ ಮಾರ್. ಹಲೋ ಅಕ್ಕ, ಇಂದು ಆ ಇಂದು ಸ್ವಿಚ್ ಬಾಕ್ಸ್ ಉಂಡತ್ತ ಅಲ್ಪ ರೆಡ್ ಲೈಟ್ ಉಂಡು, ರೆಡ್ ಲೈಟ್. ಹಾಂ, ಅವು ಆಪುನ ಅಲ್ಪ ಫೀಸ್ ತಾಳ್ದಲ್ಲ ತುಳಿಗೆ ದಲ ಒಂಚೂರು ಜಾರ್ ಲೆಕ್ಕ ಉಂಡ ಅಂದ. ಓಕೆ ಓಕೆ, ಅಲ್ಲೇ ಫೀಸ್ ಜಾರ್ದನ್ಗೆ ಅವು. ಐತೆ ಎಂಜಿನ ಅಲ್ಪ. ಇರ್ನ ಬೊಡೋದು ಯಾವ ಫೀಸ್ ಸರಿ ಮಲ್ಪುಂಡು ಇತ್ತೆ. ಅಯ್ಯೋ, ಬುಡಿದಿ ಗೊತ್ತಾವ? ಓ. ಅವು ಸ್ವಿಚ್ ಮಾಡ್ರೆ. ಆ ಪೊಂಜೋ ಗೊತ್ತಾವ್ ಯಾ ಪೊಂಜೋ ಇರನ್ ತಿರ್ತು ಮಿತ್ತು ಮಲ್ಪುಂಡಿಗೆ ಫೀಸ್ ಒಂಜಿ ತಿಕ್ಕಾರ ಅಂತ. ಅರೆ ಕಷ್ಟ ಆಯ್ತುಲೆ, ಎಂಚಿನ ಸೆಕೆ ಇಲ್ಲ ಮೂಲೆ ಕುಲ್ರೆ. ಪನ್ಪಾರ್ ಮಾರ್ರೆ ಸೆಕೆ ಅಂದ. ಅಪ್ಪ ಎಂಕಲಿ ದೊಮ್ಮುದ ಬೆಟ್ಟಿಗೆ ಲೈನ್ ಮ್ಯಾನ್ ನಕ್ಲಿ ಈ ನಮ್ಮನ್ನ ಬೇಲ ಅನ್ಪೋತೆ. ಎಂಕಲ್ನ ಬಗ್ಗೆ ನಿಕ್ಲು ಒಂತಾಂಡ ಯೋಚನೆ ಮಲ್ದಾರ ಅವು ಇಜ್ಜತೆ. ಒಕ್ಕಡೆ ಇಲ್ಲ ಎಂಚಿನ ಬಾತ. ಆಂಡ್. ಒಂಜಿ ಮಿನಿಟ್, ಒಂಜಿ ಮಿನಿಟ್, ಒಂಜಿ ಮಿನಿಟ್. ಅಂಜಿನ. ಹಲೋ, ಆಯ್ಜಾ ಇಜ್ಜಿಗೆ ಆತಿಜಿಗೆ ಮುಲ್ಪನೆ ಮುಲ್ಪನೆ ಪ್ರಾಬ್ಲಮ್ ತೂಲೆ ಆತಿಜಿಗೆ ತುಲೆ ತುಲೆ. ಹಲೋ ಅಕ್ಕ, ಈರಾವು ಫೀಸ್ ಟಚ್ ಮಲ್ತಾರೆ ಐಕ್ ಟಚ್ ಮಾ ಟಚ್ ಮಲ್ತಿದ್ದಿಲ್ಲ ಓಡ್ಯಾಗ ಆಪುನಿ. ಟಚ್ ಮಲ್ತನ ಮಾತ್ರ ಓಲ ಬೇಲೆ ಆಪುನಿ. ಟಚ್ ಮಲ್ಪಲಿ ಹಾಂ ಒಂಜಿ ಟಚ್ ಮಲ್ತನ. ತೂಲ ತೂಲಯ ವರ ಸರಿ ತೂಲಯ ಇಜ್ಜಿಗೆ. ಓಡೆ ಬರ್ಪುನಿ ಅಲ್ಪ ಕಮ್ ಮರ ಬುಡ್ದು ರಡ್ಡು ದಿನ ಎಂಕುಲು ಓರೆಂಕೊಂದುಲ್ಲ ಅಣ್ಣ. ಬರ್ಪುನಣ್ಣ ನಾ. ಏ ಅಪದ ಕಂಬರ್ ತುಳ್ಳೇರ ಅಪದ ಕಂ ನಮ್ಮ ಪಂಡತ ಆಮೇತ ಕಂಬೋಬು ಅನ್. ಓಯ್ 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 ಓಯ್. ಆನ ಹೇಳ್ಪ ತುಳ. ಮರೆ ಓಯ್ ಮರೆ. ಐತೆ. ಮರೆ. ಅಂಡಂದೆ. ಅಂದೆ ಅಂದೆ ಆತಿಜಿಗೆ ಆಪುಂಡತಿ. ತೀರ್ದಾದೆ ಎಲ್ಲ பெரிய நேம் ಎಂಕುಲು ಬೇಲಾಲ್ ಬರ್ಬಿಟ್ಲಿ ಪಕ್ಕಡಿಜಿನ. ಅಂಚೆ ಆತಿಜಿಗೆ ಆತಿಜಿಗೆ ಅಲ್ಪ. ಆತಿಜಿಲ್ಲ ಈರೆಗೆ ಇತ್ತ ಇಲ್ಲ ಟಿವಿ ಮುಂದು ಮ್ಯಾಚ್ ತುಯರ್ ನಾನು ಅದೇ. ಚತ್ತಿಯ ಮೂಲ್ಕ ಏನ್ಲೆ ಇಲ್ಲಡುಂಡತಿ ಈ ಜೋಕುಲು ಬಕ್ಕ ಬುಡಿದಿ. ಯಾನ 4 ದಿನ ಉಸರುಪ್ಪಂದೆ ಜೆತ್ತುಂಡ ಉಂಡತಿ ತಾದ ಆತನ ಮಣದಕೇನು ಜೇರು ಒಂಜಿ ಗಲ್ಗೆ ಕರೆಂಟ್ ಬಂಡ ಎಬೆ ಓಲ್ಲೇರು ಸೈತೇರು ಬಂಡ. ಅವು ಗೊತ್ತಾವಡು ಅವು ಗೊತ್ತಾವಡು ನರಮಾನಿ ಇತ್ತೈತೆ ಬಂಜಿ ನುಪ್ಪು ಇಜ್ಜಿನಲ್ಲ ಮನಿಪುಜೇರು ಕರೆಂಟ್ ಇಜ್ಜಿನ ಆಗ ಒಂಜಿ ಗಲಿಗೆ ಒಂತೇರ ಆಪುಜಿ ಅವು ನೆನಪೋಡು. ಎಂಗ್ಲ ಬೇಲಾನ್ ಪಡ್ಬಿಡ್ಲಿ ಪೋಲಿ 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 ಇತ್ತ ಬರ್ಪುನೀರು ಕರೆಂಟ್. ಮಲ್ಪ ಯಾನ ಇಲ್ಲ ಪೋಪಿನಲ್ ಕೈಜಿ ಕುಲ್ಲು ಸಾಯರ್ ಬಿಡ್ಪುಜೇರು ಅಲ್ಪ. ಅಪ್ಪ ಈರ್ಲ ಒಂಜಿ ಯೂನಿಫಾರ್ಮ್ ಬರ್ದು ಬಲ್ಲಿ ನಮ್ಮೊಟ್ಟಿಗೆ ಬೇಲಾನ್ ಅವ ಅವು ಅಪ್ಪೇತ ಲಕ್ಷ್ಮಣ ಅಪ್ಪೇತ ಕಂಬೋಡಿಯಾ ಶೇ. ಆಡ ಪಾತೆ. ಈ ಅರ್ಧಂಬರ್ಧ ಗೊತ್ತಿತ್ತಿನಕಲ ಬೇಲವನ್ ಪರ ಬುಡ್ನ ಇಂಚನೆ ಆಪು. ಆಡ ಪಾತೆ ಉಂಡಾಪುಂಡ. ಏ ಆಡಂಗೆ ಮತ್ತೆ ನಾಯಿ ಪೊಸಪಿ ಇಲ್ಲದ ಎಂಗ್ಲ ಇಲ್ಲ ಟಿವಿ ದಿಯರ ಬುಡ್ಬುನೆ ಇಜ್ಜಾನ್ ಎಂಗ್ಲ ಇಲ್ಲ ಬರಿತೆಲ್ಲ ಟಿವಿ ತುಯರ ಬೋಪಾಲ್ ಇತ್ತ ಎನ್ನ ಬಡಿತಿ ಪನ್ಪಾಲ್ ಈ ಕೆ ನೆತ್ತ ಬೇಲನೆ ಬುಡ್ಲಿ. ಹತ್ತು ಬರಿ. ಕರೆಂಟ್ದ ಬೇಲನೆ ಬುಡ್ಚಿನ್. ಹತ್ತು ಬರಿತೆ ಇಲ್ಲ ದೈ ಪೋಪಿನಿ ಕರೆಂಟ್ ಉರಿಪಾರೆ ನಾನು ನಿಕಲ್ ನಿಲ್ಲಡು. ಅಂಚತ್ತಿ ಓ ಮಾರಿ ಅವು ಅತ್ತು ಪಂಡ ಟಿವಿ ತೂಯರ ಅಡೆ ಪೋಪುಂಡು. ಮೊಲ್ ಮೊಲ್ಲ ಸೀರಿಯಲ್ ಕನ್ನಡ ತಿ ಎಂಚಿನ ಜೊತೆ ಜೊತೆ ಅಲ್ಲಿಗೆ ತಿಗಲ್ದ ಕಟ್ಟಾಗೆ ಅಡೆ ಪೋಪುಂಡು. ಕರೆಂಟ್ ಪೋಯಿ ಬೆಟ್ಟಿಗೆ ಪನ್ಪುಂಡು ಆಪದ ಇಲ್ಲದ ಪುಂಜು ಕರೆಂಟ್ ಸೈತೇ ಪೋಯಿ ಆತ ಬರ್ತಾನೆ. ಎನ್ನ ಪೊಡಿ ಅಲ್ತಿಲ್ಲ ಕೊಂಚಿದ ಹೋಗು. ಬೆಚ್ಚೋಡು. ಐಕು ಎನ್ನ ಪೊಡಿದು ಪನ್ಪುಂಡು. ಈರ ಈ ನೆತ್ತ ಬೇಲೆನೆ ಬುಡ್ಲಿ, ಕರೆಂಟ್ ಬೇಲೆನೆ ಬೊಚ್ಚಿ ಇಲ್ಲ. ಎಂಕಲ್ ಅಲ್ಪ ಕೆಲವರು ಉಲ್ಲೇರು. ನಿಕಲ್ ಲೈನ್ ಮ್ಯಾನ್ ತೂಂಡಾಲ ಕರೆಂಟ್ ಕೈ ಕೊರ್ಪಿನ ಬತ್ತೆ ಬಂಟಿ. ಅಂಚೆ ಪಂಡ್ರ ಬಲ್ಲಿ ಅತೆ. ಕರೆಂಟ್ ಕೈ ಕೊರ್ಪುಣೆ ಅತ್ತೆ, ಕರೆಂಟ್ ದೆಪ್ಪುಣೆ ಬಲ್ಲಿ. ಇದೇ ಕೆಲವು ಸರ್ತಿ ಮಾತ್ರ ನಿಕಲ್ನ ಮಸ್ತ್ ಹೆಚ್ಚಾಪಣವೆ. ಅದೇ. ದಾದ ಬಂಡೆ, ಇಂಚಿನ ಬಿಲ್ ಕಟ್ಟದಿನ ಕಲ್ಲ ನಿಕಲು ಫ್ಯೂಸ್ ಗೆತ್ತು ಪೋಪುಜಾರ? ಏತೋ ಸರ್ತಿ ಆತನ್, ಏತು ಕಂಪ್ಲೇಂಟ್ ಉಂಡು ಗೊತ್ತುಂಡ? ಬಿಲ್ ಕಟ್ಟುಂಡಾಲ ನಿಕಲ್ನ ಒಂಜಿ ಕನಿಕರ ಇಜ್ಜ ಮಾರೆ? ಇಲ್ಲ ಜೋಕುಲು ಉಪ್ಪು ಅಲ್ಪ, ಎಲ್ಲೆಲ್ಲಿ ಬಾಲೆಲ್ಲಿ ಪ್ರಾಯದಕುಲು ಉಪ್ಪೇರು. ಒಟ್ಟರಚಿ ಸೀದಾ ಫ್ಯೂಸ್ ಬತ್ತೊಂದು ಪೋಪಿನೇನಾ? ಒಂಜಿ ಪಂಡ್ರೆ ಇಜ್ಜ ಇಲ್ಲಾಡ್ಬೋದು? ನಿಕಲ್ ಕಟ್ಟದಿನ ಸ್ಲಿಪ್ ಎಂಕ್ಲಾಗ ತೋಚ್ಪೋರ ಇಜ್ಜತೆ? ಏತೋ ತಿಕಡೆ ಇಂಚನೆ ಆತ ನೀರು ಪನ್ಲೆಕನೆ ಬಿಲ್ಲು ಕಟ್ಟದಿನ ಕಟ್ಟದಿನ ಪನ್ಪೇರು. ಅವಳು ತೂನಾಗ ಅಲ್ಪ ಎಂಟ್ರಿ ಅದು ಪೂಜಿ. ಎಂಕ್ಲು ತನ್ನಾತಿ ಕಂಪ್ಲೇಂಟ್ ಇಜ್ಜಂದೆ ಎಂಕ್ಲು ಬಿಲ್ಲ ವಕೀಲ್ ಬರ್ರ. ನಿಕಲ ಏರ್ ಅಧಿಕಾರ ಕೊಡ್ತೇವೆ ಫ್ಯೂಸ್ ಗೆಪ್ಪುನ? ಓ. ಅಧಿಕಾರ ಏರ್ ಕೊಡ್ತೇವೆ ನಿಕಲ್? ಎಂಕ್ಲೇರ್ದ ಐಯರ್ ಆಫೀಸರ್ ನಕ್ಲ ಅವ್ಲು ಉಲ್ಲೇರು, ಅಕಲ್ ಪರ್ಮಿಷನ್ ಕೊರ್ಪುನಿ. ನಿಕಲ್ ಪನ್ಪಾರತೆ. ಕೆಲವು ಜನಕುಲು ಅಂಚೆನೆ ಆಲ್ ಅಕ್ಕ ಕಟ್ಟುವಾಳು ಇಂದು ಪೊಪ್ಪ ಕಟ್ಟುವೇರು ಪಂಡದು ಸೀದಾ ಪೋಪೇರು. ಅಕ್ಲೆ ನೇನೆ ಪೂಜೆ ಅಕ್ಲು ಬರ್ಪೇರು. ಆತೋರ್ ತನ್ನ ಮುಲ್ಪ ಪೀಸ್ ಕೊಂಡು ದಾಪು.